ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13/10/22 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ನೆನಪಿಡಿತೊಂದಿತ್ತೊಂದು ಈ ಕಲಿಯುಗತ ರಾತ್ರಿ ಪೂರ್ಣಾಂಡು ನಿಕುಲು ಬಾಬನ ಕೈತಲು ಪಿದರ್ದು ಪೋಪಾರು 5 ಬೊಕ್ಕ ಪಗಿಲಿಡು ಬರ್ಪಾರು. ಇದು ವಿಚಿತ್ರವಾಯಿನ ಯಾತ್ರೆಯಾದುಂಡು. ಪ್ರಶ್ನೆ: ನಿಕುಲು ಜೋಕುಲೆಗ್ ಸೊರ್ಗುಡು ಪೋಪುನ ಇಚ್ಛೆ ಉಂಡು ದಾಯಿಗ್? ಉತ್ತರ: ದಯಪಂಡ ನಿಕುಲು ತೆರಿಯೊಂದರು ಏಪ ಎಂಕುಲು ಸೊರ್ಗುಡು ಪೋಪ ಅಪಗ ಅವರಿನ ಮಾತ ಆತ್ಮಲ್ನೆಲ್ಲ ಕಲ್ಯಾಣ ಆಪುಂಡು ಮಾತೆರ್ಲ ತಮ್ಮ ಇಲ್ಲ ಆಯ್ನ ಶಾಂತಿಧಾಮಗೂ ಪೋಪಿರು. ನಿಕುಲಿಗೆ ಸೊರ್ಗುಡು ಪೋಪುನ ಲೋಭ ಇಚ್ಛೆ ಅಂಡ ನಿಕುಲು ಸ್ವರ್ಗದ ಸ್ಥಾಪನೆ ಮಲ್ತೊಂದುಳ್ಳಾರು. ಏತೊಂಜಿ ಪರಿಶ್ರಮ ಮಲ್ತೊಂದುಳ್ಳಾರು. ಆಯ್ನೆರ್ದವರ ಅವಶ್ಯವಾದ ಸ್ವರ್ಗದ ಮಾಲಿಕೆರ್ಲ ಆಪಾರು. ಬಾಕಿ ನಿಕಲಿಗೆ ಒವ್ವೇ ಬೇತೆ ಇಚ್ಛೆ ಇಜ್ಜಿ ಮನುಷ್ಯರಿಗಂತೂ ಎಂಕಲಿಗೆ ಭಗವಂತನ ಸಾಕ್ಷಾತ್ಕಾರ ಪನ್ಪುನ ಇಚ್ಛೆ ಪುಂಡು ಅಂಡ ಅಂಚಿನ ಸ್ವಯಂ ಭಗವಂತನಿಕಲಿಗೆ ಓದ ಒಂದುಲ್ಲೇರು. ಗೀತೆ: ರಾತ್ರಿದ ಪ್ರಯಾಣಿಕನೇ ಸುಸ್ತ వచ్చి. ಓಂ ಶಾಂತಿ. ರಾತ್ರಿದ ಪ್ರಯಾಣಿಕ ಪನ್ಪುನ ಶಬ್ದದ ಅರ್ಥನಂತೂ ಜೋಕುಲು ನಂಬರ್ವಾರು ಪುರುಷಾರ್ಥದ ಅನುಸಾರ ತಿರಿಯೊಂದರು. ಒಂಜಿ ವೇಳೆ ಜೋಕುಲ ಸ್ವದರ್ಶನ ಚಕ್ರ ತಿರ್ಗೊಂದು ಪುನು ಆ ಸ್ಮೃತಿಟಿತ್ತೆರಡ ಅವಶ್ಯವಾದ ತೆರಿಯೋನವರು ಎಂಕುಲು ದಿನ ಪಂಡ ಸ್ವರ್ಗೋಗು ಏತೊಂಜಿ ಕೈತಲುಲ್ಲ. ಇಂದು ಬೇಹದ್ದದ ಪಗಿಲು ಬೊಕ ರಾತ್ರಿಯಾದುಂಡು ಬ್ರಹ್ಮನ ಬೇಹದ್ದದ ರಾತ್ರಿ ಬಂದು ಪನ್ಪೇರು. ಇಂದಿನ ಜೋಕ್ಲಿಗೆ ತೆರಿಪದು ಕೊಡ್ತೇರು. ಶಾಸ್ತ್ರೋಡು ಏತ್ತು ಎಡ್ಡೆ ಪುದರ್ನು ಬರೆತೇರು. ಅಂಡ ಲಕ್ಷ್ಮೀನಾರಾಯಣರ್ನ ರಾತ್ರಿಲ ಆಪುನು ಪಂದು ಪನ್ಪುಜೇರು. ಕೇವಲ ಬ್ರಹ್ಮನ ರಾತ್ರಿ ಬ್ರಹ್ಮನ ಪಗಿಲಿಂದು ಪನ್ಪೇರು. ಲಕ್ಷ್ಮೀನಾರಾಯಣರು ಅಲ್ಪ ರಾಜ್ಯ ಮಲ್ತು ನಿತ್ತೇರು. 5 ಬೊಕ್ಕ ಅವಶ್ಯವಾದ ಸೃಷ್ಟಿ ಚಕ್ರ ತಿರುಗೋಡಾಪುನು. ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಕೂಡ ಸತ್ಯಯುಗೊಟ್ಟು ಬರ್ಪುಂಡು. ಸತ್ಯಯುಗದ್ದು ಬೊಕ್ಕ ತ್ರೇತ ದ್ವಾಪರ ಕಲಿಯುಗಲ ಅವಶ್ಯವಾದ ಬರ್ಪುಂಡು. ಆಯ್ನೆರ್ದವರ ಸತ್ಯಯುಗೊಟ್ಟು ಅವಶ್ಯವಾದ ಕೂಡ ಅವೇ ರಾಜರು ಬರೋಡು. ಈ ಜ್ಞಾನವನ್ನು ಶಿವಬಾಬಾ ಬ್ರಹ್ಮನ ಮುಖಾಂತರ ಕೇವಲ ನಿಕುಲು ಜೋಕ್ಲಿಗೆ ಮಾತ್ರ ಕೊರ್ಪೇರು. ಆಯ್ನೆರ್ದವರ ನಿಕಲಿಗೆ ಆತೆ ಈ ಸೃಷ್ಟಿಚಕ್ರದ ಜ್ಞಾನ ಉಂಡು. ದೇವತೆಗಳಿಗೆಲ್ಲ ಸಹ ಈ ಜ್ಞಾನ ಇಚ್ಛೆ. ನಿಕುಲು ಬ್ರಾಹ್ಮಣರ್ನ ಬುದ್ಧಿಡು ಈ ಚಕ್ರ ತಿರ್ಗೊಂದುಂಡು. ಆಯ್ನೆರ್ದವರ ಇಂದಕ್ಕೆ ಬ್ರಹ್ಮ ಬೊಕ್ಕ ಬ್ರಹ್ಮ ಕುಮಾರ ಕುಮಾರಿಯರ್ನ ರಾತ್ರಿ ಬಂದು ಪುದರ್ದಿತ್ತೇರು. ಇತ್ತೆ ನಿಕುಲು ದಿನದ ಕಡೆಗೆ ಪೋಂದುಲ್ಲರು. ಸತ್ಯಯುಗನು ದಿನ ಕಲಿಯುಗನು ರಾತ್ರಿ ಬಂದು ಪನ್ಪೇರು. ನಿಕುಲು ಜೋಕುಲಿಗೆ ಗೊತ್ತುಂಡು ನಮ್ಮ ಈ ಯಾತ್ರೆ ಕಲಿಯುಗತ್ತ ಅಂತ್ಯ ಬೊಕ್ಕ ಸತ್ಯಯುಗತ ಆದಿದ ಸಂಗಮಗೊಟ್ಟೆ ಆಪುಂಡು. ನಿಕುಲಿಕ್ತೆ ಕಲಿಯುಗೊಟ್ಟು ಕುಲ್ದಾರು. ನಿಕುಲ್ನ ಬುದ್ಧಿ ಅಲ್ಪ ಉಂಡು ಪಂಡ ಸತ್ಯಯುಗೊಟ್ಟುಂಡು. ಆತ್ಮ ಯಾನಿ ಶರೀರನು ಬುರ್ದು ಬಾಬನ ಕೈತಲು ಪೋಡು ಪಂಡು ತಿರಿಯೋಣಾಪುಂಡು. ಏಪ ಗುರಿ ಪೂರ್ಣಾಪುಂಡು ಅರ್ಥಾತ್ ಬಾಬಾ ಯೋಗ ಕಲ್ಪವನೇನು ಉಂತವೇರು ಅಪಗ ಶರೀರನು ಬುಡ್ಪಾರು. ವಿದ್ಯೆ ಪೂರ್ಣಾಪುನ ಉಂಟಲ್ಲ ಆ ಬಾಬಾ ಓದ ಒಂದು ಕಲ್ಪ ಒಂದು ಉಪ್ಪೇರು. ಜೋಕುಲು ಬಾಬನ ನೆನಪುಡು ಉಪ್ಪೇರು. ಇಂಚ ನೆನಪು ಮಲ್ತೊಂದು ರಾತ್ರಿ ಪೂರ್ಣಾದು ಬಿಡ್ಪುಂಡು. ಬೊಕ್ಕ ನಿಕುಲು ಬಾಬನ ಕೈತಲು ಪಿದರ್ದು ಪೋಪಾರು ಕೂಡ ದಿನೊಟ್ಟು ಬರ್ಪಾರು. ಇಂದು ನಿಕುಲ್ನ ವಿಚಿತ್ರವಾಯಿನ ಯಾತ್ರೆಯಾದುಂಡು. ಬಾಬಾ ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯರೇ ಗೋಸ್ಕರನೇ ದಿನನು ಸ್ಥಾಪನೆ ಮಲ್ಪೇರು. ಇತ್ತೆ ದಿನ ಪಂಡ ಸತ್ಯಯುಗ ಬರ್ಪುಂಡು. ನಿಕುಲು ಕಲಿಯುಗತ ರಾತ್ರಿಡು ಕುಲ್ದರು. ಆಯ್ನೆರ್ದವರ ಬಾಬನು ನೆನಪು ಮಲ್ತೊಂದು ಉಪ್ಪುಲೆ. ಬಾಬಾ ತೆರಿಪೇರು ಅವಶ್ಯವಾದ ಮಾತೆರ್ಲ ಸೈಯೋಡಾಪುಂಡು. ಏಪ ಸೈಪ ಏಪ ವಿನಾಶ ಆಪುಂಡು ಪಂಡು ಮನುಷ್ಯರು ಕೇನುವೆರು. ಇತ್ತೆ ದಿವ್ಯ ದೃಷ್ಟಿರ್ದು ವಿನಾಶದ ಸಾಕ್ಷಾತ್ಕಾರ ಮಲ್ತದರು. 5 ಬೊಕ್ಕ ಈ ಕಣ್ಣಡು ಅವಶ್ಯವಾದ ತೂವೊಂದುಲ್ಲರು. ಬೊಕ್ಕ ವಾ ಸ್ಥಾಪನೆದ ಸಾಕ್ಷಾತ್ಕಾರನು ತೂತರು. ಐನು ಸಹ ಈ ಕಣ್ಣಡು ತೂಪರು. ಮುಖ್ಯವಾಯಿನ ವಾ ಬ್ರಹ್ಮನ ದಿನ ಬೊಕ್ಕ ರಾತ್ರಿ ಬಂದು ಗಾಯನ ಉಂಡು ಅಕ್ಕಲಿಗೆ ಸ್ಥಾಪನೆ ಬೊಕ್ಕ ವಿನಾಶದ ಸಾಕ್ಷಾತ್ಕಾರ ಆಪುಂಡು. ಆಯ್ನೆರ್ದವರ ಒಯ್ನು ದಿವ್ಯ ದೃಷ್ಟಿದು ತೂವೊಂದುಲ್ಲರು. ಅವು ಸಹ ಅವಶ್ಯವಾದ ಪ್ರತ್ಯಕ್ಷ ಆಪುಂಡು. ಭಕ್ತಿ ಮಾರ್ಗಡು ಎಂಚಿನ ಪೂರ ಸಾಕ್ಷಾತ್ಕಾರ ಆಪುಂಡು. ಐನು ದಿವ್ಯ ದೃಷ್ಟಿರ್ದು ತೂಪರು. ನಿಕುಲ ಸಹ ದಿವ್ಯ ದೃಷ್ಟಿರ್ದು ತೂಪರು. ನಿಕಲಿಗಂತೂ ಒವ್ವೇ ವಸ್ತುದ ಇಚ್ಛೆ ಪೂಜಿ. ಸನ್ಯಾಸಿಗಂತೂ ಪರಮಪಿತ ಪರಮಾತ್ಮನ ತೂಪುನ ಇಚ್ಛೆ ಪುಂಡು. ಆ ಸ್ವಯಂ ಪರಂಪಿತ ಪರಮಾತ್ಮನೆ ಕುಳಿದು ಮುಲ್ಪ ನಿಕುಲು ಜೋಕ್ಲಿಗೆ ಓದವೇರು. ನಿಕಲಿಗೆ ಸ್ವರ್ಗುಡು ಪೋಪುನ ಇಚ್ಛೆ ಉಂಡು. ದಯಪಂಡ ನಿಕುಲು ಜೋಕ್ಲಿಗೆ ಗೊತ್ತುಂಡು ಎಂಕುಲು ಸ್ವರ್ಗುಡು ಪೋಂಡ ಊರಿನ ಮಾತೆರ್ನಲ ಕಲ್ಯಾಣ ಆದು ಕೊಡ್ಪುಂಡು. ಇತ್ತೆ ನಿಕುಲು ಜೋಕ್ಲಿಗೆ ತೆರಿದನು ಬೇಹದ್ದದ ಬಾಬಾ ಏರು ಮನುಷ್ಯ ಸೃಷ್ಟಿದ ರಚಯಿತ ಬೀಜರೂಪ ಆದುಲ್ಲೇರು. ಆರು ವೃಕ್ಷದ ಆದಿ ಮಧ್ಯ ಅಂತ್ಯನು ತೆರಿನಾರಾದುಲ್ಲೇರು. ಎಂಕುಲು ಆ ಅಪ್ಪ ಬೊಕ್ಕ ಆಸ್ತಿನು ತೆರಿಯೊಂದ ಎಂಚ ಆ ವೃಕ್ಷ ಉಪ್ಪುಂಡು. ಇಂದು ಕುಕ್ಕುದ ಮರವಾದುಂಡು ಪಂಡು ಗೊತ್ತುಪ್ಪುಂಡು. ಆ ಬೀಜನು ಪಾಡ್ನಾಗ ಸುರುಕು ಮೂಜಿನಾಲು ಇರೆಕುಲು ಪಿದೈ ಬರ್ಪುಂಡು. 5 ಬೊಕ್ಕ ಮರ ಮಲ್ಲಾದುಪ್ಪುಂಡು ಅಂಡ ಅವು ಜಡ ಬೀಜವಾದುಂಡು. ಈ ಬಾಬಾ ಮನುಷ್ಯ ಸೃಷ್ಟಿದ ಚೈತನ್ಯ ಬೀಜ ರೂಪ ಆದುಲ್ಲೇರು. ಆಯ್ನೆರ್ದವರ ಬೆರಿನೆ ಜ್ಞಾನಸಾಗರ ಪಂಡು ಪನ್ಪೇರು.
ಜೋಕ್ಲೆಗ್ ತೆರಿದನು ಇದು ಪಾಠಶಾಲೆಯಾದನು. ಇಂದೇಟಿ ಈ ವಿದ್ಯೆ ತಿಕ್ಕೊಂದು ಉಂಡು ನಿಕುಲು ಯೋಗನು ಸಹ ಕಲ್ಪ ಹೊಂದುಲ್ಲಾರು. ಇಂದೇರ್ದು ನಿಕುಲು ಭವಿಷ್ಯಡು ರಾಜಕುಮಾರ ರಾಜಕುಮಾರಿಯ ಹೊಂದುಲ್ಲಾರು. ಇಂದೆಗೋಸ್ಕರ ಅವಶ್ಯವಾದ ಆತ್ಮ ಪವಿತ್ರವಡು. ಇತ್ತೆಂತು ಮಾತೆರ್ಲ ಅಪವಿತ್ರ ಆದುಲ್ಲೇರು ಅಂಡ ಎರೆಗಾಂಡಲ ಪತಿ ತೆರಂದು ಪಂಡೆರಡ ಅಕುಲು ಒಪ್ಪುನನೇ ಇಜ್ಜಿ. ದೇಪಂಡ ಕೃಷ್ಣಪುರಿಟ್ಲ ಸಹ ಓರಿ ನನೋರೆಗು ದುಕ್ಕುನು ಕೊರುಪುನಂಚಿನ ಕಂಸ ರಾವಣೆ ಇಂಚಿನ ಕುಲ್ಲೇರು ಪಂದು ಪನ್ಪೇರು. ಓರಿ ನನೋರಿಯಗ್ ಸುಕ್ಕುನು ಕೊರುಪುನಾಕ್ಲೇನು ಪಾವನೆರೆಂದು ಪನ್ಪೇರು. ಸೊರ್ಗುಡು ಏರು ಸಹ ದುಕ್ಕುನು ಕೊರುಪುಜೀರು ಅಲ್ಪಂತು ಪೆತ್ತಲ ಪಿಲಿಲ ಜೊತೆಟೇ ನೀರ್ನು ಪರಂದೊಪ್ಪುನು. ಏರೆಗ್ಲ ದುಕ್ಕುನು ಕೊರುಪುಜೀರು ಅಂಡ ಆ ಪಾತೆರನು ಏರ್ಲ ಸಹ ತಿರಿಯೊಂದಿಜೀರು. ವಾ ಶಾಸ್ತ್ರನು ಓದುವೆರು ಅವೇ ಬುದ್ಧಿಡು ಬತ್ತು ಬಿಡ್ಪುಂಡು. ದೇವತೆಲ್ನ ಪೂಜಾರಿಲು ಅಕ್ಲಿಗೆ ಅಕುಲೆ ಚಾಟಿರ್ದು ಹಾಕೊನೇರು. ಹಿಂದುಲು ಅಕ್ಲಿಗೆ ಹಾಕೊಂದುಲ್ಲೇರು. ಕುಳಿದು ತಮ್ಮ ದೇವತೆಲ್ನ ನಿಂದೆನೆ ಮಲ್ತೊಂದುಲ್ಲೇರು. ಕ್ರೈಸ್ಟ್ ಬೌದ್ಧ ಇಂಚಿನಕಲ್ನ ಏತೊಂಜಿ ಮಹಿಮೆಯನ್ನು ಮಲ್ತೊಂದುಲ್ಲೇರು. ದೇವತೆಲ್ನ ನಿಂದನೆ ಮಲ್ಪಿರು ಇಂದು ಧರ್ಮದ ನಿಂದನೆ ಅಂಡತ್ತೆ. ದೇವತೆಲ್ಲ ಸಹ ಗೀತೆಡ್ಲ ಸಹ ಯದ ಯದಾ ಹಿ ಧರ್ಮಶ್ಯ ಗ್ಲಾನಿರ್ಭವತಿ ಭಾರತ ಪಂದು ಪನ್ಪೇರು. ಭಾರತದನೇ ಪುದರುಂಡು ದೇಪಂಡ ಭಾರತನೇ ಭ್ರಷ್ಟಲ ಆದುಂಡು ಬೊಕ್ಕ ಶ್ರೇಷ್ಠಲ ಆದುಂಡು. ಲಕ್ಷ್ಮೀನಾರಾಯಣರು ಶ್ರೇಷ್ಠಾದಿತ್ಯರು ಭ್ರಷ್ಟ ಮನುಷ್ಯರು ಶ್ರೇಷ್ಠರಿಗೆ ತರಬಗ್ಗವಿರು. ಸನ್ಯಾಸಿಲು ಸಹ ಪವಿತ್ರ ಆದುಪ್ಪೇರು ಆಂಡ ಭಗವಂತನು ತಿರಿಯೊಂದಿಚೇರು. ಅಕ್ಲೆನೆ ಭಗವಂತೆ ಪಂದು ಪನೊನೇರು. ಓರಿನ ಬೇತೆ ಮಾತೆರ್ಲ ಗುರು ಇಂಚಿನಕುಲ್ಲೇರು ಮಾತೆರ್ಲ ಪತಿತಾದುಲ್ಲೇರು. ವಿಕಾರುಡ್ಲ ಪೋಪೇರು ವಿಕಾರಿಲೆಗ್ ಪತಿ ತೆರಂದು ಪನ್ಪೇರು. ಅಕುಲು ಪಾವನೆರೆಗ್ ನಮಸ್ಕಾರ ಮಲ್ಪೇರು. ಸನ್ಯಾಸಿಲೇನು ಗುರುಕುಲನದು ಮಲ್ತೊನ್ನಾಲ ಸಹ ದೇಪಂಡ ಅಕ್ಲೆನು ತಮ್ಮ ಸಮಾನ ಪಾವನಾದು ಮಲ್ಪಡು ಪಂದು. ಇತ್ತೆತ್ತಂತೂ ಕೆಲವರಾತೆ ಪರಿಶ್ರಮರ್ದು ಸನ್ಯಾಸಿ ಆಪೇರು. ಗೃಹಸ್ಥಿಲೇನು ಗುರುಕುಲಾದು ಮಲ್ತೊನ್ನೆರ್ದವರ ಪ್ರಾಪ್ತಿದಾದುಂಡು. ದೇಪಂಡ ನಿಕುಲೆ ಪತಿತಾದುಲ್ಲರು ಅಂಡ ಪೊಸ ಆತ್ಮಲು ಮಿತ್ತಿರ್ದು ಬನ್ನಗ ಅಕಲ್ನವು ಒಂತೆ ಮಹಿಮೆ ಆದುಪ್ಪುಂಡು. ಎರೆಗಾಂಡಲ ಸಂತಾನಾಂಡು ನಲ್ಲ ಕೆಲವೆರೆಗ್ ಕಾಸು ತಿಕ್ಕುಂಡು ಪಂದಿತ್ತನ ಖುಷಿಯಾದ ಬಿಡ್ಪೇರು. 5 ಬೊಕ್ಕ ಒರಿಯ ಕೊರಿತುವುದು ಮಾತೆರ್ಲ ಗುರುಕುಲೇನು ಮಲ್ತೊನ್ನುದು ಉಪ್ಪೇರು. ವಾಸ್ತವಡು ಸದ್ಗತಿಗೋಸ್ಕರ ಗುರುಕುಲೇನು ಮಲ್ತೊನ್ನುಡಾಪುಂಡು. ಅಕುಲ್ಲ ಸಹ ಅವಶ್ಯದ ಪಂಚವಿಕಾರನು ಸನ್ಯಾಸ ಮಲ್ಪನಂಚಿನ ಪವಿತ್ರರೇ ಆದುಪ್ಪೋಡು. ಬಾಕಿ ಗೃಹಸ್ಥಿಲೇನು ಗುರುಕುಲಾದು ಮಲ್ತೊನ್ನೆರ್ದವರ ಲಾಭದಾದುಂಡು. ಮಲ್ಲ ಮಲ್ಲ ಗೃಹಸ್ಥಿ ಗುರುಗಳುಲ್ಲೇರು. ಅಕ್ಲೆಗ್ ಸಾವಿರಾರು ಜನ ಅನುಯಾಯಿ ನಕಲು ಉಲ್ಲೇರು. ಏರಾಂಡಲ ಓರಿ ಗುರುಕುಲೇನು ಮಲ್ತೊಂಡೆರಡ ಆಕಲ್ನ ಗದ್ದುಗೆ ನಡತೊಂದು ಬರ್ಪುಂಡು. ಶಿಷ್ಯರು ಅಕಲ್ನ ಪಾದನು ದೆಕ್ಕದು ಆ ನೀರ್ನು ಪರ್ಪೇರು. ದೆನೆ ಅಂಧಶ್ರದ್ಧೆ ಪಂದು ಪನ್ಪೇರು. ಮನುಷ್ಯರು ಹೇ ಭಗವಂತ ಈ ಕುರುಡೆರೆಗ್ಲ ಊರುಗೋಳು ಪಂದು ಪನ್ಪೇರು. ಅಂಡ ಇಂದೆತ ಅರ್ಥನು ಸಹ ತಿರಿಯೊಂದಿಜೀರು. ಮಾಯ ರಾವಣನೇ ಅಂಧ ಬುದ್ಧಿಯಾದು ಪಂಡ ಬುದ್ಧಿಹೀನಾದು ಮಲ್ತದನು. ಮಾತೆರ್ಲ ಕಲ್ಲು ಬುದ್ಧಿ ದಕ್ಲಾದು ಬಿಡ್ತೇರು. ಆಯ್ನೆರ್ದವರ ಬಾಬಾ ಪನ್ಪೇರು ಓ ಮಾತಾ ಶಾಸ್ತ್ರಡುಂಡು ಇಂದು ಮಾತೆತ್ತಲ ಸಾರೋನು ಯಾನು ಬತುದು ತೆರಿಪವೆ. ನಾರದನ ಉದಾಹರಣೆನು ಕೊರ್ಪೇರು. ಯಾನು ಲಕ್ಷ್ಮಿನ ವರಿಸೆರೆ ಯೋಗ್ಯ ಆದುಲ್ಲೆನೆ ಪಂದು ಕೇನ್ನಗ ನಿನ್ನ ಮೋನೆನು ತೂವಲ್ಲ ಪಂದು ಪನ್ತೇರು. ಲಕ್ಷ್ಮಿ ಅಂತೂ ಸೊರ್ಗೊಡುಪ್ಪೇರು. ಇತ್ತೆಂತು ನಿಕಲೆ ಗೊತ್ತುಂಡು ಎಂಕುಲು ಪುರುಷಾರ್ಥನು ಮಲ್ತದು ಸೊರ್ಗೊಡು ಲಕ್ಷ್ಮಿ ಅಂಚೆನೆ ನಾರಾಯಣನು ವರಿಸೋಡಾಪುಂಡು. ಐದವರ ಇಂದು ಸಹ ಮುಲ್ಪದ ಪಾತೆರಾದುಂಡು. ಭಲೆ ಮೋನೆ ಮನುಷ್ಯನಾದುಂಡು ಆಂಡ ಗುಣಕುಲು ಮಂಗನಾದುಂಡು. ತಮ್ಮ ಮೋನೆನು ತೂವನ್ಲೇ ಪಂದು ಬಾಬಾ ಪನ್ಪೇರು. ಮನುಷ್ಯರು ನಿಕುಲು ಸ್ವರ್ಗದ ಮಾಲಿಕಾಪನ ಲೋಭನು ದೀವನೊಂದುಲ್ಲರತ್ತ ಪಂದು ಕೇನ್ವೇರು. ಅಕ್ಲೆಗ್ ತೆರಿಪಲೆ ಅರೆ ಎಂಕುಲಂತೂ ಇಡೀ ಸೃಷ್ಟಿನ ಸ್ವರ್ಗವಾದು ಮಲ್ಪ ಈತೊಂಜಿ ಪರಿಶ್ರಮ ಮಲ್ಪ ಪಂದಿತ್ತಂಡ ಐತ ಮಾಲಿಕಲ ಸಹ ಆವಡಾಪುಂಡತ್ತೆ. ಎರಾಂಡಲ ರಾಜ್ಯಾಡಳಿತ ಮಲ್ಪಡತ್ತೆ. ಬಾಬಾ ತೆರಿಪೇರು ಕಾಮ ಮಹಾಶತ್ರು ನಂಬರ್ 1 ಆದುಂಡು. ಇಂದು ಮನುಷ್ಯನ್ ಆದಿ ಮಧ್ಯ ಅಂತ್ಯಡು ದುಃಖ ಕೊರ್ಪುಂಡು. ಇಂದು ಅರ್ಧಕಲ್ಪದ ಕಠಿಣ ಶತ್ರುವಾದುಂಡು. ಭಲೆ ನಾಟಕೊಡು ಸುಖ ಬೊಕ್ಕ ದುಃಖಲ ನಿಗದಿಯಾದುಂಡು. ಅಂಡ ದುಃಖಡು ಕಲಿಹುಣ್ಣಕುಲ್ಲ ಸಹ ಉಪ್ಪೊಡತ್ತೆ. ಆಯ್ನ ರಾವಣ ಆದುಲ್ಲೆ ಅರ್ಧಕಲ್ಪ ರಾವಣ ರಾಜ್ಯ ನಡ್ತೊಂದುಂಡು. ಈ ಪಾತ್ರನು ನಿಕುಲು ಜೋಕ್ಲೆಗ್ ತಿರಿಯೊಂದಾರು. ನಿಕುಲ್ಡಲ ಸಹ ನಂಬರ್ 1 ಉಲ್ಲಾರು. ಕೈಲಾಸ ಪರ್ವತಡು ಶಂಕರ ಪಾರ್ವತಿ ಉಳ್ಳಿರು ಪಂದು ಪನ್ಪೇರು. ಅಧ್ಯಕ್ಷರು ಇಂಚಿನಕುಲ್ಲ ಸಹ ಅಮರನಾಥ ಕೈಲಾಸ ಪರ್ವತಗೂ ಪೋಯಿರು ಆಂಡ ಅಲ್ಪ ಶಂಕರ ಪಾರ್ವತಿ ಒಲ್ಪೊರ್ದು ಬತ್ತೇರು ಪನ್ಪುನಂಚಿನ ಪಾತೆರ ಏಪಲ ತಿರಿಯೊಂದಿಚೇರು. ಪಾರ್ವತಿಗೂ ಶಂಕರನ ಕತೆನು ತೆರಿಪೇರೆ ಪಾರ್ವತಿ ದುರ್ಗತಿಲಿತ್ತರೆ
ಸೂಕ್ಷ್ಮವಾತನಡು ದುರ್ಗತಿದ ಪ್ರಶ್ನೆನೇ ಉಪ್ಪುಜಿ ಏತೊಂಜಿ ದೂರ ದೂರ ಪೋದು ಮನುಷ್ಯರು ತಿರುಗೊಂದುಲ್ಲೇರು. ಇದು ಭಕ್ತಿ ಮಾರ್ಗವಾದುಂಡು. ಮನುಷ್ಯರು ದುಃಖನು ಪಡೆಯೊಡೆಯಪನು. ಪ್ರಾಪ್ತಿಲ ಅಲ್ಪಕಾಲದಾದುಂಡು ಅವು ವಾ ಪ್ರಾಪ್ತಿ. ತೀರ್ಥ ಸ್ಥಾನಡು ಏತು ಸಮಯ ಉಪ್ಪುಂಡೋ ಆತು ಸಮಯ ಪವಿತ್ರಾದ ಉಪ್ಪಿರು. ಕೆಲವರಂತೂ ಸಾರ ಇಜ್ಜಂದೆ ಉಪ್ಪುನನೇ ಇಜ್ಜಿ. ಆಯ್ನೆರ್ದವರ ಮೆಚ್ಚಿ ಮುಚ್ಚಿದ ದಿಂಡಲ ಸಾರೈದ ಬಾಟ್ಲನ್ನು ದೇತೊಂದು ಪೋಪೇರು. ಮುಚ್ಚಿದ್ದಂಡಲ ಸಾರೈದ ಬಾಟ್ಲಿನ ದೇತೊಂದು ಪೋಪೇರು. ಆಯ್ದವರ ಅವು ತೀರ್ಥಯಾತ್ರೆ ಅಂಡೆ ಅಲ್ಪಲ ಸಹ ಏತು ಹಾಳುಪ್ಪುಂಡು ಕೊಳಕುಪ್ಪುಂಡು ಐತ ಪಾತಿರನಕ್ಕೇನೊಚ್ಚಿ. ವಿಕಾರಿ ಮನುಷ್ಯರನ್ನ ವಿಕಾರಳು ಸಹ ಅಲ್ಪೊಪ್ಪುಂಡು. ಮನುಷ್ಯರಿಗಂತೂ ಜ್ಞಾನನೇ ಇಜ್ಜಿ. ಆಯ್ನೆರ್ದವರ ಭಕ್ತಿ ಎಡ್ಡೆಂಡು. ಭಕ್ತಿರ್ದೇ ಭಗವಂತಿ ತಿಕ್ಕುವಿರು ಪಂದು ತಿರುವಿರು. ಅರ್ಧಕಲ್ಪ ಭಕ್ತಿದ ಪೆಟ್ಟನ್ನು ತಿನ್ನೋದಾಪುಂಡು. ಅರ್ಧಕಲ್ಪದ ಬೊಕ್ಕ ಏಪ ಭಕ್ತಿ ಪೂರ್ಣ ಆಪುಂಡು ಅಪಗ ಭಗವಂತೆ ಬರ್ಪೇರು. ಬಾಬಾಗ ದಯೆ ಬರ್ಪುಂಡು ಅಂಡ ಭಕ್ತಿರ್ದು ಭಗವಂತನು ಪಡಪೇರು ಪಂಡತ್ತು. ಈ ರೀತಿಯದು ಆಪುನಂದಿತ್ತಂಡ ಭಗವಂತನು ಲೆಪ್ಪುನಾಂಡಲ ದಯಗೆ ನೆನಪು ಮಲ್ಪುನಾಂಡಲ ದಯಗೆ ಭಗವಂತೆ ಏಪ ತಿಕ್ಕುವಿರು ಇಂದೇನು ತಿರಿಯೊಂದಿನೇ ಇಚ್ಚಿ. ಭಕ್ತಿರ್ದು ಕೃಷ್ಣನ ಸಾಕ್ಷಾತ್ಕಾರ ವಾಂಡೊಂದಿತ್ತಂಡ ನಿಕಲಿಗೆ ಭಗವಂತೆ ತಿಕ್ಕದು ಬುಡಿಯರು ವೈಕುಂಠವಾಸಿಯಾದ ಆದ ಬುಡಿಯರು ಕೃಷ್ಣನ ದರ್ಶನ ಆಂಡು ಯಾವ ಕೃಷ್ಣಪುರಿಗೆ ಪೋದು ಬುಡಿಯ ಬಂದು ತೆರಿವೇರು ಅಂಡ ಏರ್ಲ ಪೋಪುಜೀರು. ಆಯ್ನೆರ್ದವರ ಭಕ್ತಿ ಮಾರ್ಗೋಡು ಮಸ್ತ್ ಅಂಧಶ್ರದ್ಧೆ ಉಂಡು. ನಿಕುಲು ಜೋಕುಲು ಇತ್ತೆ ಅರ್ಥ ಮಲ್ತೊಂದರು. ಬಾಬಾ ಸಾಧಾರಣ ಶರೀರುಡು ಬರ್ಪೇರು. ಆಯ್ನೆರ್ದವರ ಆರು ನಿಂದನೆನು ಕೇನೋಡಾಪುಂಡು ಇಜ್ಜಿಂದಿತ್ತಂಡ ಮತ್ತು ಬೇತೇರ್ನ ಶರೀರುಡು ಬರ್ಪೇರು. ಕೃಷ್ಣನ ಶರೀರುಡು ಬರಂದಿತ್ತಂಡ ಅತನ ಕೃಷ್ಣನ ಶರೀರುಡು ಬರ್ತಿದ್ದಿತ್ತೆರಡ ನಿಂದನೆ ಆವೊಂದಿಜ್ಜಾಂಡು ಅಂಡ ಕೃಷ್ಣೆ ಪಾವನಾದ ಮಲ್ಪೆರೆ ಪತಿತ ಪ್ರಪಂಚಡು ಬರ್ರೆ ಸಾಧ್ಯ ಇಜ್ಜಿ. ಕೃಷ್ಣನು ಪತಿತ ಪಾವನ ಎಂದು ಪನ್ಪುನನೇ ಇಜ್ಜಿ. ಪತಿತ ಪಾವನ ಏರು ಎಂಚ ಬರ್ಪೇರೆಂದು ಮನುಷ್ಯರು ತಿರಿಯೊಂದಿಜೇರು. ಆಯ್ನೆರ್ದವರ ಏರೆಗಳ ಸಹ ವಿಶ್ವಾಸ ಕುಳ್ದುಪ್ಪುಜಿ. ಶಾಸ್ತ್ರಡಂತೂ ಬ್ರಹ್ಮನ ಶರೀರಡು ಬರ್ಪೇರು ಪಣದು ಪಾತೆರಿಜ್ಜಿ. ಬ್ರಹ್ಮನ ಮುಖಾಂತರ ಸೂರ್ಯವಂಶಿ ಚಂದ್ರವಂಶಿ ಧರ್ಮದ ಸ್ಥಾಪನೆ ಆಪುಂಡು ಪಂದು ಪನ್ಪೇರು. ಏ ಪಾಪುಂಡು ಎಂಚ ಆಪುಂಡು ಪನ್ಪುನ ಮರೆತು ಬಿಡ್ತೇರು. ಪ್ರಜಾಪಿತ ಬ್ರಹ್ಮನ ಶರೀರ ಅವಶ್ಯವಾದ ಈ ಕಲ್ಪದ ಸಂಗಮೆಗೊಟ್ಟೆ ಬೋಡಾಪುಂಡು. ಅಪಗನೆ ಬ್ರಹ್ಮನ ಪೊಸ ಸೃಷ್ಟಿನ ರಚನೆ ಮಲ್ಪರೆ ಸಾಧ್ಯ ಆಪುಂಡು. ಈ ಪಾತೆರಡು ಮನುಷ್ಯರು ಮಸ್ತ್ ಗೊಂದಲಗೊಳಗಾದುಲ್ಲೇರು. ಅಕ್ಲಿಗೆ ಮಾರ್ಗೋನ್ ತೆರಿಪವಡಾಪುಂಡು. ಬಾಬಾ ಏತೊಂಜಿ ಸರಿ ಬತ್ತದ ಸೇವೆನು ಮಲ್ಪೇರು. ನಿಕ್ಲೆ ಗೊತ್ತುಂಡು ಎಂಕುಲು ಪಂಚ ವಿಕಾರದ್ದು ಕೂತಿರ್ದಲ ಕಡೆತಕುಲು ಕಡೆಯ ಒಂದು ಬೈದ ಎಂಕುಲೆ ದೇವತೆ ಆದಿತ್ತ ಐದು ಬಕ್ಕ ಒಂಜೇ ಸರಿ ಎಂಚಿನ ಅದು ಬುಡಿಯ ಇಂಚಿನೇನು ಕುಡ ಬಾಬಾ ಬತ್ತದು ಏತೊಂಜಿ ಶ್ರೇಷ್ಠ ಆದ ಮಲ್ಪೇರು. ಐದವರ ಬಾಬನ ಏತೊಂಜಿ ಪ್ರೀತಿ ಮಲ್ಪಡು ಇಂದೇನು ಬಾಬಾ ತೆರಿಪವರೋ ಅತ್ತು ದಾದ ತೆರಿಪವರೋ. ಈ ಪಾತೆರಳ ಸಹ ಮಸ್ತ್ ಜೋಕುಲಿಗೆ ತೆರಿಯುಂಡನೇ ಇಜ್ಜಿ. ಬಾಬಾ ತೆರಿಪವರು ವಿಚಾರ ಮಲ್ಪುಲಿ ಯಾನು ಸದಾ ಈ ರಥಡು ಹಾಜರಾಯರ ಸಾಧ್ಯನೇ. ಈ ರೀತಿ ಪೆರೆ ಸಾಧ್ಯ ಇಜ್ಜಿ ಯಾನು ಸೇವೆಗೋಸ್ಕರನೇ ಬರ್ಪೆ. ಬಾಬನ ಕೈತಲು ಬತ್ತದು ಸಮಾಚಾರಲ ಬತ್ತದುಂಡು. ಏರೋ ಕೇಂಡಿರು ಮನುಷ್ಯರು ಎರೆಗಾಂಡಲ ಸುಖನು ಕೊರ್ರೆ ಸಾಧ್ಯನೇ. ಇದು ಮನುಷ್ಯರನ್ನ ಕೈಟುಂಡೆ ಐಕ್ ನನ್ನೂರಿ ಪಂಡಿರು ಇಜ್ಜಿ. ಈಶ್ವರನೇ ಮಾತ ಮನುಷ್ಯರಿಗೆ ಸುಖನು ಕೊರ್ರೆ ಸಾಧ್ಯ. ಮನುಷ್ಯರನ್ನ ಕೈಟದ ಆಲ ಇಜ್ಜಿ. ಐಕ್ ನನ್ನೂರಿ ಬ್ರಾಹ್ಮಣ ಬಾಲೆ ತೆರಿಪೇರು ಮನುಷ್ಯರೇ ಸುಖ ಕೊಡ್ಪೇರು. ಮನುಷ್ಯರೇ ಮಾತೆಲ್ಲ ಮಲ್ಪೇರು. ಐನೆರ್ದವರ ಈಶ್ವರನ ಕೈಟದ ಆಲ ಇಜ್ಜಿ. ಅರೆ ನಿಕುಲು ಇಂಚಿನ ಕೊರಪರು ಮಾತಲ ಈಶ್ವರನ ಕೈಟುಂಡು ಅತ್ತೆ ಪಂಡು ಆ ಮನುಷ್ಯೇ ಪಂಡೆ. ಆಯ್ನೆದವರ ತೆರಿಪೋಡು ಶ್ರೀಮತ ತಲೆಕ ನಡಪೋಡು ಪರಂಪಿತ ಪರಮಾತ್ಮನ ಶ್ರೀಮತ ಇಜ್ಜಂದೆ ಏರ್ಲ ಸುಖನು ಕೊರ್ರೆ ಸಾಧ್ಯ ಇಜ್ಜಿ. ತಮ್ಮ ದೊಡ್ಡ ಮಲ್ಲಸ್ತಿಕೆಯನ್ನು ತೊಜ್ಪಾಯರ ಬಲ್ಲಿ ಎಂಕುಲು ಶ್ರೀಮತವ್ರದ್ದು ಇಡೀ ಸೃಷ್ಟಿನ ಸ್ವರ್ಗವಾದ ಮಲ್ಪ ಜೋಕ್ಲೆಡ್ದು ಏತೊಂಜಿ ಮಲ್ಲ ತಪ್ಪಾದುಪ್ಪುನು ಪನ್ಪುನ ತೋಲೆ. ಅಕಲು ಈಶ್ವರನ ಕೈಟುಂಡು ಪಂದು ಪನ್ಪೇರು. ಬೀಕೆಲು ಮನುಷ್ಯನ ಕೈಟುಂಡು ಪಂಡು ಪನ್ಪೇರು. ವಾಸ್ತವಡು ಉಪ್ಪುನಂತೂ ಬಾಬನ ಕೈಟೇ ಉಂಡು. ಮನುಷ್ಯರು ಶ್ರೀಮತ ಇಜ್ಜಂದೆ ಎಂಚಿನೆಲ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮನುಷ್ಯರು ಒಂಜಿ ಕಾಸಿಗಳ ಬೆಲೆ ಇಜ್ಜಂದೆ ಹಾಕಲಾದ ಬಿಡ್ಪೇರು. ಬಾಬಾ ತೆರಿಪೇರು ರಾವಣೆ ಮನುಷ್ಯರನ್ನು ಕಲ್ಲು ಬುದ್ಧಿಯಾದ ಮಲ್ತು ಬಿಡ್ತೆ ಯಾನು ಬತ್ತದು ಪಾರಸ ಬುದ್ಧಿಯಾದ ಮಲ್ಪೆ. ಮಾತಾ ಮಹಿಮೆಯನ್ನು ಬಾಬನೇ ಮಲ್ಪೋಡಾಪನು. ಎಂಕುಲು ಶ್ರೀಮತದ ಲೆಕ್ಕ ನಡತೊಂದುಲ್ಲ ಮನುಷ್ಯರನ್ನು ಈಶ್ವರನ ಹೊರತು ಬೇತೆ ಏರ್ಲ ಶ್ರೇಷ್ಠ ಆದ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಎಡ್ಡ ವಿಷಯ ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣ ಕುಲಭೂಷಣ ಸ್ವದರ್ಶನ ಚಕ್ರಧಾರಿಲು ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲ ಪ್ರತಿ ಮಾತಾಪಿತಾ ಬಾಪ್ತಾದರನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ
ಬಾಬಾ ಈತೊಂಜಿ ಸೇವೆ ಮಲ್ಪೆರು ಎಂಕ್ಲೆನ್ ಈತು ಶ್ರೇಷ್ಠ ದೇವತೆಯಾದ ಮಲ್ಪೆರು ಇಂಚಿನ ಬಾಬನೊಟ್ಟಿಗೆ ಹೃದಯದ ಸತ್ಯ ಪ್ರೀತಿಯನ್ನು ದಿಯೋನಡಾಪುನು ದೇವತೆಗಳ ಸಮಾನ ಮಾತೆರೆಗಳ ಸುಖನು ಕೊರಡಾಪುನು ರಡ್ಡು ಸದಾ ಒರಿ ಬಾಬನ ಮಹಿಮೆನು ಮಲ್ಪೊಡಾಪುಂಡು ತಮ್ಮ ಹಿರಿಮೆನು ತೊಜ್ಪಾಯರ ಪಲ್ಲಿ ಪಂಡ ನಿಕಲ್ನ ಮಲ್ಲಸ್ತಿಕೆನು ತೊಜ್ಪಾಯರ ಪಲ್ಲಿ ವರದಾನ ಸೇವೆದ ಪಾತ್ರನ ಅಭಿನಯ ಮಲ್ತೊಂದು ಪಾತ್ರೊಡ್ದು ಭಿನ್ನ ಅಂಚನೆ ಬಾಬಾಗ ಪ್ರಿಯ ಅಪನಂಚಿನ ಸಹಯೋಗಿ ಭವ ಕೆಲವು ಜೋಕುಲು ಪನ್ಪೇರು ಯೋಗ ಕೆಲವೊಂದು ಸರಿ ಜೋಡಣೆ ಆಪುಂಡು ಕೆಲವೊಂದು ಸರಿ ಆಪುಜಿ ಇಂದಕ್ಕೆ ಕಾರಣವಾದುಂಡು ಭಿನ್ನ ಅಪನಂಚಿನ ಕೊರತೆ ಭಿನ್ನ ಆ ಒಂದೇ ನಾ ಕಾರಣ ಹೊಡೆದು ಪ್ರೀತಿದ ಅನುಭವದ ಉಪ್ಪುಜಿ ಬೊಕ್ಕ ಒಲ್ಪ ಪ್ರೀತಿ ಇಜ್ಜಿ ಅಲ್ಪ ನೆನಪು ಉಪ್ಪುಜಿ ಏತು ಹೆಚ್ಚಿನ ಪ್ರೀತಿ ಇಪ್ಪುಂಡು ಆತು ಸಹಜ ನೆನಪೆಪ್ಪುಂಡು ಐನರ್ದವರ ಸಂಬಂಧದ ಆಧಾರದ ಮಿತ್ತು ಪಾತ್ರನ ಅಭಿನಯ ಮಲ್ಪೊರ್ಚಿ ಸೇವೆದ ಸಂಬಂಧದ್ದು ಪಾತ್ರನ ಅಭಿನಯ ಮಲ್ಪರಂಜಿತ್ತಂಡ ಭಿನ್ನ ಅದು ಬುಡ್ಪರು ಕಮಲ ಪುಷ್ಪ ಸಮಾನ ಅದು ಪರತು ಪ್ರಪಂಚದ ವಾತಾವರಣ ಹೊಡೆದು ಭಿನ್ನ ಅಂಚನೆ ಬಾಬಾಗು ಪ್ರಿಯ ಅಪರ ಪಂಡಿತ್ತಂಡ ಸಹಜ ಯೋಗಿಯಾದ ಬುಡ್ಪರು ಸ್ಲೋಗನ್ ಜ್ಞಾನಿ ಅಕುಲಾದುಲ್ಲೇರು ಏರು ಕಾರಣ ಶಬ್ದನು ಮರ್ಚಿ ಮಲ್ತೊಂದು ಪ್ರತಿಪಾತೆರದ ನಿವಾರಣೆ ಮಲ್ತು ಬಿಡ್ಪೇರು ಅಕುಲು ಅಚ್ಚ ಓಂ ಶಾಂತಿ.